ನಾವು ಹೊಸ ವ್ಲಾಗ್ ಸ್ವಾಗತ. ಸೊ ಗೈಸ್ ಇನಿ ನಮ್ಮ ಟೆಂಪಲ್ ಯಾತ್ರೆ ಪೋಂದುಲ್ಲ. ಸೊ ಫಸ್ಟ್ ದೂರ ಓಪನ್ ಫಸ್ಟ್ ದೂರ ಫಸ್ಟ್ ನರಾರಿ ಬರೋದಾಗ ಫಸ್ಟ್ ನರಾರಿ ಬರೋದು ಅವ ಅದು ಪನೊಲಿ ಬೈಲ್ ಅವ ಅದು ಪೊಲಲಿ ಅದು ಅಡ್ಯಾರ್ ಫಾಲ್ಸ್. ಓಕೆ ಸೊ ಈತ ಮತ್ತೆ ಪ್ಲಾನ್ಸ್ ಉಂಟು ನೆಟ್ಟೆ ಹೂ ಮತ್ತು ಸಕ್ಸಸ್ ಆಪ್ ನಂಗೆ ಗೊತ್ತಿದ್ದಿ ದೆಂಡ ಇನ್ನು ಐತಾರಲ್ಲ ಮುಂಚ. ಸೊ ನಮ್ಮ ಜೋಕುಲಲ್ಲಿ ಜೋಕುಲ ಬಿದಾರ್ದ ಚಡ್ಡಿಡ ಅಪ್ಪು ಗೈಸ್ ಫಿರೋಂಜನಿಗೆ కొంచెం ఇంట్రెస్టింగ్ ఫ్యాక్ట్ తోజావే టాంట టైం ఇందు తాత సులి రాడ్ ఇండియాకి మురని ఫిరాకులదు రాడ్ అతను వండదు మిల్లు రాడ్ తిక్కది ఆయన పుక్లి బైనప్పుడు వచ్చింది రాడ్ಗೆ ಸೂಪರ್ ಅದ ಈ ಓ ಅವು ಇತ್ತು ನಾವು 5 ಎತ್ತದೇನವ್ರ ಹಾಂ ಅಂಚ ನಮ್ಮ ಇದೆ ನಿಕ್ಕಿಗೆ ಅದು ವೈಟಿಂಗ್. ಸೊ ನಿಕ್ಕಿ ಬತ್ತನೆ ಹಿಡಿದು ನಮ್ಮ ಮಂಚೆ ನೆಪಿದಾಡು ಅವಾಗ ಇನಿ ಫ್ರೆಂಡ್ಶಿಪ್ ಡೇನಾ. ಓ ಹ್ಯಾಪಿ ಫ್ರೆಂಡ್ಶಿಪ್ ಡೇ to all my dear subscribers. Okay. Yeah, full chale. Friends by there. Nak. So na nambiyan letun popun. Anchane Manish le. Hi Manish. Enchon karbar. Murni enchetan juice. Bonda juice. Barish hokitna. Dura bitan. Bye. Bye. Okay, sir. Bye. Bye. Pidar gana. Namete KT chapar re pondulla. So KT namma dala nadapuji guys. Kammiyan plane undalla. ಅಂಚೆ ಪೋಪುನ್ ಚಾವರ್ಪುನ್ ಮರಿ ಎದಿರು ಬರ್ಪುನ್ ನಮ್ಮ ಬುಧಾರ ಒಂದು ನಾ ಕಮ್ಮಿ ಅನ್ಪಿಲ್ಲ ನಮ್ಮ ಅನ್ಪೈರು ಮುಳ್ಳು ಕೇಟಿದ್ದು ನಮ್ಮಂಚಿನ ಕೆಲವು ಯೂಟ್ಯೂಬರ್ಸ್ ನಕ್ಲಿಂತು ಇನ್ನ ಕೇಟಿಂದು ಅದ ನಮ್ಮ ಏರಿಯಾದ ಔಟ್ ಉಂಡು ಅಂಚ ಪಂಡ ಏರ್ ಮೇಯಿಂದ ಕಂಟ್ರೋಲ್ ಧರ್ಮೋಗ ನಾಚಿಗೆಟ್ಟು ಧರ್ಮ ನಾಚಿಗೆಟ್ಟು ಮುರಣಿ ಮಜಾ ಗೊತ್ತುಂಡ ಪಾನಿಪುರಿದ ಎಡಪೋದು ಬಂತು ನಾವ ಮೈಸೂರು ಓಪೋಸಿಟ್ ಒಂಜಿ ಕೂಲಿಂಗ್ ಗ್ಲಾಸ್ ಅಂಗಡಿ ಎಡ ಪಂಡೆ ಆಯ್ ಪಂಡೆ ಕೊರ್ಕ ಡಿಸ್ಕೌಂಟ್ ಮತ್ತೆ ಕೊರ್ಕ ಪಾನಿಪುರಿದ ಎಡ ನೈ चाहिए ಡಿಸ್ಕೌಂಟ್ ನೈ ಇಲ್ಲ ಬರ పోయా పొగ్గుగా వాడి పొగ్గును ಜನ ಜವನೇರಿಗೆ ಬರೋ ಜೋರು ಬಡದಿತ್ತು ನಂಚ ಮಾತಾ ತಿನ್ನೊಂದಿಲ್ಲ ದಾದೇವು ವರ್ಷ ಕೊರ್ಪಣ ಕೊಡ್ತಂಡ ಅಂದ ಕೊರ್ಪೇನ ಗೈಸ್ ಒಂಜಿ ವ್ಲಾಗ್ ನಿಕ್ಲೆ ಒಂಜಿ ಫ್ರೆಂಡ್ಶಿಪ್ ಸ್ಪೆಷಲ್ ಡೇ ಫ್ರೆಂಡ್ಶಿಪ್ ಸ್ಪೆಷಲ್ ವ್ಲಾಗ್ ಅದ ಲೆಕ್ಕಡ್ ನಮ್ಮ ಗೋಲಿ ಬಜೆ ನಂದಂದು ಕಾತುಗಳು ಏನೋ ಡಿಸ್ಕೌಂಟಿಗೆ ಏನೋ ಅದೈತೆ ಬೋದು ಅವಳೊಂಜಿ ಕೆಟ್ಟುನ ಸೀನ್ ಉಂಟು ಐತೆ ಚೂರು ಬರ್ತದೆ ಕಾಪಿ ಏನು ಕೆಟ್ಟು ನನಗೆ ತೋಜನು ಎಸ್ ಬರ್ರಂಡು ಇರ ಬುದ್ರ ಅದನ್ನ ರಾಜೇಶ್ ಅನ್ನ ನಮ್ಮನ್ನ ಪನ್ನೊಂದು ಏರಲ್ಲ ಬತ್ತೇರನ ಒಂದು ಈರಂಜಿ ಸರ್ವ್ ಒಂದು ಕೊಡವ ನಮ್ಮ ಯೂಟ್ಯೂಬ್ ಚಾನಲ್ ಉಂಟು ಗಡಿ ನಡೆದತ್ತು ಒಂದು ಬುತ್ತರ್ ಓಕೆನಾ ನಮ್ಮನ್ನ ಪನ್ನೊಂದು ಬತ್ತೇರ ನೀರು ರಪ ಬೇಗ ಸರ್ವಿಸ್ ಇರ ಓಕೆ ಅದ ಸೆಟ್ ಎಸ್ ಗೈಸ್ ನಮ್ಮ KT ಬೈದಿನಿ KT ಒಂಜಿ ಹಾರ್ಲಿಕ್ಸ್ ಒಂಜಿ ಆಡ್ ಒನ್ ಔಟ್ ಇತ್ತೆ ನಮ್ಮ ಕೇಟಿನಿ ಒಂಜಿ ಮಿಕ್ಸ್ ಮಾಡ್ಕೊಂಡು ಒಂಜಿ ಸ್ಟೈಲ್ ದುಕ್ಕ ಗೋಪುರೋಡೆ ನಿಕ್ಲಿಕ್ಕೆ ತೋಜಾವೆ ಅತ್ತನ ನೆಟ್ಕುಪೆ ಮನಸ್ಸೈಲೇಕ ಕೇಟಿ ಮಿಕ್ಸ್ ಅನ್ಕೊಂಡು ಬೇಜಾರಪ್ಪ ನೋಡ್ತೀನಿ ಹಾರ್ಲಿಕ್ಸ್ ಮಿಕ್ಸ್ ಅಂತಂದು ಇಲ್ಲೇ ದಾಳಿಕೆ ಇಟ್ಟು ಪೂರ ಮತ್ತೆ ಇದಾಣಿಂಚ ನೀನು ಯಾಕೆ ಹೀಗೆ ಎಲ್ಲ ಮಾಡವ ಅಂಚ ಈ ಆಜನ ಅಂಚ ಇನೇ ಹಾರ್ಲಿಕ್ಸ್ ಎಸ್ ಅಣ್ಣ ನನಗೆ ಬತ್ತನ ಸೂಪರ್ ಸೆಟ್ ಈಗ ಬರ್ತದೆ ಕೇಟಿದ ನಮ್ಮ ಟೇಸ್ಟ್ ಬಂದು ನೆಂಚ ನಿಗ್ಲೆ ಒಂಜಿ ಟೇಸ್ಟ್ ಪಂಡಿಜಿ ನೆಂಚ ತೋ ಟೇಸ್ಟ್ ಮಾಡಿ ಬಂಪೆ वाह क्या बात है अंदर लेवल इंग्लिश ಆಫ್ ಕ್ಯಾಮರಾ ಯಾಕಡೆ 5 ನಿಮಿಷದ ಬನ್ನ ಆಗ್ತಿದ್ದಲ್ಲ ಟೇಸ್ಟ್ ಆಗ್ತದೆ ಹೆಜ್ಜಿ ಕಲ್ತು ಏರ ಮಾತ್ರ ಹೆಜ್ಜಿ ಗೈ ಸಿಂಗ ಪಕ್ಕಡೆ ಬನ್ನೆ ಟೇಸ್ಟ್ ಎಟ್ಟು ಉಂಟು ಅವನಿಗೆ ಮಜಾನೆ ಬೇಕಿತ್ತು ಅದಂತ
ಮಂచి ಕುಸಾಲ್ ಬನ್ನೆ ಗೈಸ್ ನನ್ನ ನೆಟ್ಟೆ ಸೀರಿಯಸ್ ಆದೈತೆ ನಂಜಿ ಗೇಟ್ ಇದು ಸೂಪರ್ ಟೇಸ್ಟ್ ಸ್ಟ್ರಾಂಗ್ ಚಾಯ್ ಇಟ್ಟೆ ಹಾರ್ಲಿಕ್ಸ್ ಇಟ್ಟೆ ಕೇಟಿ ಹಾರ್ಲಿಕ್ಸ್ ಕೇಟಿ ಕೇಚ್ ಕಲರ್ ಹಾರ್ಲಿಕ್ಸ್ ತಿಂಡಿ ಮಾತ್ರ ಪರ್ದಾಂಡ ಅಕ್ಕ ನಮ್ಮ ಕೆಟ್ಟೆ ಡಿಸ್ಕೌಂಟ್ ಮಲ್ತೀರಿ ಗೈಸ್ ಸೊ ಗಟ್ಟಿನ ಬುಧರ ಪಂಡ ಚೂರು ಡಿಸ್ಕೌಂಟ್ ಮಲ್ಪೋರ ಸೂಪರ್ ಸೂಪರ್ ಅವತ್ತೆ ಕೇಟಿಡ್ ಬಸ್ ನಮ್ಮ ಡಿಸ್ಕೌಂಟ್ ಮಲ್ಪೇ ಗೈಸ್ ಅವು ನಮಗೆ ಖುಷಿ ಓಕೆ ಅಕ್ಕ ಬರೋಡ ಬಾಯ್ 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 ನಮ್ಮ ಓಲುಲ್ಲ ಗೊತ್ತುಂಡ ಜವನೇರು ಓಲ್ಲ ನಮ್ಮ ನರಾರಿ ಪರ್ವತ ಎಸ್ ಗೈಸ್ ಸೊ ಕೇಟಿಡ್ ನಮ್ಮ ಒಂಜಿ ಪೊರ್ಲು ಚಾಪರ್ದು ಅದು ನಮ್ಮ ನೆಕ್ಸ್ಟ್ ಲೊಕೇಶನ್ ನರಾರಿ ಪರ್ವತಕ್ಕೆ ಬತ್ತ ನರಾರಿ ಪರ್ವತಕ್ಕೆ ನಮ್ಮ ಸ್ಟೆಪ್ ಹಿಡ್ದು ನಡ್ತೊಂದು ಬರ್ತದೆ ಗೈಸ್ ನಮ್ಮ ಗಾಡೀಲಿ ಮಿತ್ತು ಪೋಪುಂಡು ಮಾತಿತ್ತೆ ಕಾರ್ಲ ಪೋಪುಂಡು ಬೈಕ್ಲ ಪೋಪುಂಡು ಅಂಚ ಇಟ್ಟು ಪೋಯ ನಮ್ಮ ಮುಲ್ಪದೊಂಜಿ ದೇವಸ್ಥಾನದ ಸ್ಪೆಷಾಲಿಟಿ ದಾದ ಪಂಡ ಎನ್ನ ಫ್ರೆಂಡ್ ರತೀಶ್ ಪಂಡದುಲ್ಲೆ ಅಯ್ಯನೊಟ್ಟಿಗೆ ಬ್ಯಾಂಗ್ಳೂರಿನ ರೂಮ್ ಇತ್ತೆ ಇಂಜಿನಿಯರಿಂಗ್ ಎನ್ನ ದಾದ ಪನ್ಪುನು ಬ್ಯಾಚ್ ಮೇಟ್ ಪಂಡ ಸಿವಿಲ್ ಇತ್ತೆ ಆ್ಯಂಡ್ ಮೆಕ್ಯಾನಿಕಲ್ ಇತ್ತೆ ಒಂದು ದಾದ ಪಂಡ ಮುಲ್ಪದ ಜಾತ್ರೆದ ಟೈಮ್ ಅಡಿಗೆ ಗೈಸ್ ಶಿವದೇವರು ಎಲ್ಲ ಪಾರ್ವತಿ ದೇವರನ್ನೆಲ್ಲ ರಡ್ಜಂತಲ ಸಂಗಮ ಹಾಪುಂಡು ನಡು ಜಾಗೇಡ್ನ ಮಲ್ಪ ಅವಲೆಂಚ ಪಂಡ ಶಿವದೇವರ ನೇರು ತುಂಬಿರು ಬಲಿ ಅಂಚನೆ ಪಾರ್ವತಿ ದೇವರ ನೇರು ಬಲಿ ತುಂಬಿರು ಅಕ್ಲು ಅಂಚಿ ಇಂಚಿ ಒಂಜಿ ಮುಖಾಮುಖಿ ಇದ್ದ ಲೆಕ್ಕ ಒಂಜಿ ಡ್ಯಾನ್ಸ್ ಮಾತ್ರ ಮಲ್ತದ ಭಾರಿ ಶೋಕಿಗೆ ಎಂತ ವೀರ ಜನ ಸಾಗರ ಸೇರೋಣ ಸ್ವಲ್ಪ ದಾದ ಪನ್ಪುನು ಸಾವಿರಲೆಲ್ಲ ಸೇರುಂಡು ಲಕ್ಷಟ್ಲ ಸೇರುಂಡು ಪಂಡ್ರಾಪಿಗೆ 10 ಜನ ಬರ್ಪೇರಡೆ ಎಂಟು ಒಂಜಿ ಮತ್ತೊಂಜಿ ಖುಷಿ ಆಯ್ತಾ ಕವ್ವೆಲೆಗನೆ ನಮ್ಮ ಶಂಖತೀರ್ಥ ಉಂಡು ಅಲ್ಪ ಒಂಜಿ ಏನು ಸುರುಕೈತ ಈ ಸ್ಲೈಡ್ ಒಂಜಿ ತೂವಲ್ಲಿ ನಿಕ್ಲಿಗೆ ಶಂಖತೀರ್ಥ ಬಣ್ಣ ಝೂಮ್ ಅಲ್ತು ತೋಜಾದೆ ಅಲ್ಪಡ್ದು ನಿಕ್ಲ ಅಮೃತ ತೆಪ್ಪೇರು ತೀರ್ಥ ಅಮಾವಾಸ್ಯದ ಟೈಮ್ ಬಿಟ್ಟು ಇದು ಮತ ಮುಲ್ತ ಸ್ಪೆಷಾಲಿಟಿ ಗೈಸ್ ಓಕೆ ದಾದ ಮಿಲ್ಲು ದಾದ ಬನ್ನೆ ದಾನೆ ಬರಂದ ನಮ್ಮ ಇಟ್ಟು ಬರ್ಕೊಂಡ ತೂಲ ಈ ಜಾಗ ಆಯ್ತಾ ಒಂದು ಸಿಂಗಲ್ ತಾರೆ ತೂಲ ಸಿಂಗರ್ ತಾರೈ ಟನ್ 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 ನಮ್ಮ ನರಹರಿ ಪರ್ವತ ನರಹರಿ ಪರ್ವತ ಅದು ನೆಕ್ಸ್ಟ್ಗೆ ನಮ್ಮ ಪನಲಿ ಬೈಲಿ ಪೂ ಮತ್ತೆ ಒಂಜಿ ರಡ್ಡು ಒಂಜಿ ಒಲೈಬೋದು ಏನಿಡ್ದು ಅಗೆಲ್ ಸೇವೆ ಶುರುವಾತು ನಿಮಗೆ ಗೈಸ್ ಒಳ್ಳೆ ತಿರ್ತಿ ನಿಕ್ಲಿಗೆ ಒಂಜಿ ನಂಬರ್ ಪಾಡುವೆ ಅದಕ್ಕೆ ನಿಕ್ಲಿ ಎತ್ತದ ಬಡಿತ ನಿಕ್ಲಿಗೆ ಕೇನೊಲಿ ಅಗೆಲ್ ಉಂಡ ಇಜ್ಜದಾದ ಪಂಡದು ನಂಬರ್ ಕೊಡ್ತೀರಿ ನನಗೆ ಸೆಟ್ ಉಂಡು ಓಕೆ ಡಿಸ್ಕ್ರಿಪ್ಷನ್ ಪಾಡುವೆ ಗೈಸ್ ಫೋನ್ ಅಂತ ಕೇನೊಲಿ ಪನಲಿ ಬೈಲಿ ಬರ್ಪುನಾಗ್ಲಿತ್ತಿನ ಇನ್ನಿಡ್ದು ಶುರು ಅಗೆಲ್ ಓಕೆ ಸೊ ನಮ್ಮ ಉಲೈಪೋನಾಗ ಗೋಪ್ರೋ ಶಾರ್ಟ್ಸ್ ನಿಕ್ಲಿಗೆ ಪಾಡುವೆ ಫುಲ್ ಪನೋಲಿ ಬೈಲ್ದ ಬಗ್ಗೆ ಗೊತ್ತಿಜ್ಜನ್ನ ತುಳುವೇರು ಮಸ್ತ್ ಕಮ್ಮಿ ಗೈಸ್ ಸತ್ಯ ಎಲ್ಲ ಪನ್ಪಂಡ ಓ ಕ್ಷೇತ್ರ ಹೆಚ್ಚಿನ ಗೊತ್ತಿಜ್ಜನಲ್ಲ ಹೆಚ್ಚಿನ ಕ್ಲಿಗೆ ಪನೋಲಿ ಬೈಲಂತೂ ಗೊತ್ತೇ ಉಪ್ಪುಂಡು ಮೂಲು ಕೊರೋನಾಗು ದುಂಬು ಗೈಸ್ 2000 ನಿತ್ತೆ ಏಪಲ ಹಾಗೆಲ್ಲ ಒಂದು ಇತ್ತು ನಿಗೆ ಅಲ್ಪ ಪನ್ನಾಕಲು ಮಾತ್ರ ಇತ್ತೆ ಕೊರೋನಾ ಐನಿಡ್ದು ಬೊಕ್ಕ 1500 ಅಂಚಾಗೆಲ್ಲ ಒಂದುಂಡು ಪಂಡ ಇನ್ನು ಎಂಕ್ಲ ಬತ್ತನ ನೀ ಸುರುತ್ತಾಗಿಲ್ಲಿ ಇನ್ನಿತ್ತು ನಾವು ಬೊಕ್ಕ ಕಲ್ಲುರ್ಟಿ ಅಪ್ಪನ ಬಗ್ಗೆ ಪನೋಡಂಡ ತಾಂಕಂಡ ತಮ್ಮಲೆ ಪೆದ್ದಂಡ ಅಪ್ಪೆಲೆಗ ಕಾತೊಂದು ಬರ್ಪುನಾರು ನಮ್ಮ ಕಲ್ಲುರ್ಟಿ ಅಪ್ಪೆ ಬೊಕ್ಕ ಆರ್ನ ಬಗ್ಗೆ ಜಾಸ್ತಿ ಪಾತೆರೆ ಪಂಡಲ ಅವು ತಪ್ಪಪುಂಡು ಗೈಸ್ ಜಯ ಪಂಡ ನಮಕ್ ಪನ್ಪುನ ಇಟ್ಟದಾದಲ್ಲಿ ಹೆಚ್ಚು ಕಮ್ಮಿ ಇತ್ತನ ಅವಲ ನಮಕ್ ತಪ್ಪೆ ಐಟ್ದಾದ ತೆರಿನಕ್ಲೆ ಗೊತ್ತುಪುಂಡು ಕಲ್ಲುರ್ಟಿ ಅಪ್ಪೆನ ಒಂಜಿ ದಾದ ಪನ್ಪುನ ಒಂಜಿ ವಿಶೇಷ ಬೊಕ್ಕ ಪಿರೊಂಜಿ ದಾದ ಪಂಡಗೆ ಸ್ವಲ್ಪ ಆ ನಮ್ಮ ಅಗೇಲದ ಒನಸು ನಿಕ್ಲ ನಿಲ್ಲಡೆ ಪತೊಂಪೋಂಡ ಆ ಅಂಜಿ ಕಟ್ಟು ಒಂಜಿ ದೆಪ್ಪುರದೆ ಇಲ್ಲಿ ಕಟ್ಟದುಪ್ಪುನ ಕಟ್ಟ ದೆಪ್ಪುನಗಲ ಒನಸು ಸಾತ್ ಬೆಚ್ಚೋಪುಂಡು ಅವು ಯಾನೆನ್ನ ಸ್ವಂತ ದಾದ ಪನ್ಪುನು ಗೈಸ್ ಅನುಭವ ಹೊಡ್ತು ಇನ್ನು ನಿಕ್ಲೆಗೆಲ್ಲ ಕೆಲವು ವಂಚಿನ ಅನುಭವ ಅದುಪ್ಪೋಡು ಮಾತೇರನ ಕಲ್ಲುರ್ಟಿ ಅಪ್ಪೆ ಕಾಪಾಡು ಗೈಸ್ ಸ್ವಲ್ಪ ಸಂದೆ ತಿರ್ಕೊಂಡು ಬರ್ತಾ ನಮ್ಮ ಬಾಲಿಗೆ JCB ಬೋಡಿಗೆ ಬಂಗಾರ JCB ಬೋಡಿ ಅವರಿಗೆ JCB ಪೊಲೆ ದೆಪ್ಪಲೆ JCB ಆಂಟಿ ಬಾಲಿಗೆ ಒಂದು JCB ಬರ್ಲೆ ಓ ಪೇರೆ ಓ JCB ಬೋಡಪ್ಪ ಬೋಡ JCB ಬೋಡ ಹೋಗಿಯಾ ಓ ಒಂದುವ ಗೈಸ್ ಒಂದು ಬೇರೆಗಳನ್ನ ಬೋಡ ಐ ಲವ್ ಯು ನೆಟ್ಟೆ ಮುಕ್ಕಲ್ ವಸಿ ಸಮಾಜ ಆಲಾಪುನ್ ಓಜೈಕ್ ನಿನ್ನ ಬೇಬಿಯ ಬೋಡನಿಕ್ಕೆ ಎಕ್ಸಾಂಪಲ್ ಏ ಬೋಚಾನ್ ಮಾತು ದಿಕ್ಕಿಡ್ಬೋದು ಡಿಸ್ಕೌಂಟಿಗೆ ನಾನು ಡಿಸ್ಕೌಂಟ್ ರಾಜಿಂದ ಹಿಂಗೆ ಬುಧರ್ ಓ ಓಡುಂಡು ವಾ ಇದು ರಫ್ ರೋಡ್ ಬಟನ್ ಟೈರ್ಸ್ ಆಫ್ ರೋಡಿಂಗ್ ವೀಲ್ಸ್ ಆಲ್ ಟೆರೈನ್ ವೀಲ್ಸ್ ഞങ്ങളെ ബൈക്ക് ബുള്ളറ്റ് കയ്യോ നീ തൊട്ടാൻ വിളിക്കുവാ ಜಾಗ್ರತೆ ಮಾಡಿ ನಿಖಿಲ್ ಎಲ್ಲೇ ಇದ್ದರು ಅಂಗಣದಿಂದ ಹೊರಗೆ ಬೇಕಾಗಿ ವಿನಂತಿ ಇಂಚು ಕದ ನಿಖಿಲನ್ನು ಜಾಗ್ರತೆ ಮಾಡಿ ನಿಖಿಲ್ ಪುಂಡಿ ಸೇವೆ ಪಂಡ ಮುಲ್ಲು ನಿಖಿಲ್ ಕಾಲ್ ಮಂತು ಬಲ್ಲೆ ಗೈಸ್ ನಂಬರ್ ಬೇರೆ ನಂಬರ್ ಏನು ಬೇರೆ ಇದು ಸ್ಕ್ರೀನ್ ಬಂದ್ ಪೇರ್ ನಿಖಿಲ್ ದೇತೋನಲ್ಲಿ ಅದು ನಂಬರ್ ಬಲ್ಲೆನ 9980890207 ಬೇರೆ ಕಾಲ್ ಮಂತ್ ಎತ್ತನ ಮೂಲ ಅಗಿಲ್ ಉಂಡೆ ಅಂತ ಬಂದ್ಪೇರು ಐದು ಕನ್ಫರ್ಮ್ ಅಂತ ನಿಖಿಲ್ ಬತ್ತಲ್ಲ ಓಕೆ ಇರ್ನ ಪುದರ್ ಓಕೆ ಕಿಶೋರಣ್ಣ ನಿಖಿಲೆ ಪರಕೆದ ಮತ್ತೆ ಬಡಿದ ಮೂಲೆ ಉಂಟು ಪಾರ್ಕಿಂಗ್ ಇದ್ದ ಮೂಲ ಉಂಡ ಕರೆಕ್ಟ್ ಮೂಲೆ ದಿತ್ತೀರಿ ನಿಖಿಲೆ ಗಾಡಿಲ ಮೂಲ ದಿಯೋಲಿ ನಿಖಿಲ ಥಿಂಗ್ಸ್ ಪೂರ ಸೇಫ್ಟಿ ಅದು ಓಕೆ ಬೈಲ ಏನು ಹಿಡಿದು ನೆಕ್ಸ್ಟ್ ಲೊಕೇಶನ್ ನಮ್ಮ ಪೊಳಲಿ ಬೈದ ಕುಚು ಕುಚು ಎಂಚೊಂಡು
ದೇವಸ್ಥಾನ ಗೊತ್ತು ಹೆಂಚು ಉಂಟು ಅಕ್ಷಯ್ ಹೆಂಗನುಂಡು ಗೈಸ್ ಮೀನೊಂದು ಸರಿ ತೂಲಿಗೆ ಈ ಕೂಚಲ ಕಕ್ಕು ಸೇಕುನ ಬ್ರೆಸ್ಲೆಕ್ ಹೆಜ್ಜ ಎಸ್ ಬೇಗ ಒಂಜಿ ಪುಕ್ಲಿ ರಸ್ಟ್ ಪಾಡ್ದು ಎಂಚಾತನು ಎಂಚ ಪಣಿತ ಪುಕ್ಲಿಗೆ ಮಾತ ಮಜಾ ಪುಣ ಜಾಲಿಯಾ ಸೂಪರ್ ಸೂಪರ್ ಓಕೆ ಗೈಸ್ ನಮ್ಮ ಪೊಳ್ಳಿ ದೇವಸ್ಥಾನಕ್ಕೆ ಹೋಯ್ ಉಲ್ಲೈ ಬುಡ್ಪೇರ್ನ ಕ್ಯಾಮರಾ ತೂಕ ಅವು ಹತ್ತನ ಗೋಪ್ರೋ ಶಾರ್ಟ್ಸ್ ಓಕೆ ಐಕೋ ವಾಯ್ಸ್ ಓವರ್ ಫ್ರೆಂಡ್ ಗುರುತೇಜ್ ಪಂಡದು ಸೊ ಗುರುತೇಜರ ಪನ್ಪು ನಮ್ಮ ಚಾನಲ್ ಒಂದು ಸಬ್ಸ್ಕ್ರೈಬ್ ಮಲ್ಪೊಂದು ಇನ್ನು ನಮ್ಮ ಮೊನ್ನೆ ಬೇರೆಲ್ಲ ಬಾಯ್ ಕಟ್ಟಿಡಲು ಅಮ್ಮ ಇರೋ ಪುದರ್ ಮರತೆ ನಿಂಗೆ ನಿಕೇಶನ್ನೇ ಇನ್ನು ಗುರು ನಮ್ಮ ಪಿಯುದ ಮಲ್ಲ ಡಾನ್ ನಂಬಿ ಬೇಕಲ್ಲ ನಾನು ನೆಕ್ಸ್ಟ್ ಕಟ್ಟಿಲ್ కదా ಓಕೆ ಸೊ ಆ್ಯಡ್ ಇತ್ತೆ ಸಬ್ಸ್ಕ್ರೈಬ್ ಮಲ್ಪಾಗ ಮಲ್ಪ ಏನಿರ್ದು ಬೊಕ್ಕ ನಮಗೆ ರೆಡ್ಡೆ ಸಬ್ಸ್ಕ್ರೈಬರ್ ಎಲ್ಲ ದಿಕ್ಕು ಇರತ್ತ ಎಸ್ ಗೈಸ್ ಸೊ ನಿಖಿಲಿತೆ ತಗೊಂಡು ಪುನಃ ಪೊಳ್ಳಿ ರಾಜರಾಜೇಶ್ವರಿ ಅಪ್ಪನ ದೇವಸ್ಥಾನ ಗೈಸ್. ಈ ದೇವಸ್ಥಾನ ನಮ್ಮ ದಕ್ಷಿಣ ಕನ್ನಡ ಜಿಲ್ಲೆದ ಬಂಟ್ವಾಳ ತಾಲೂಕು ಉಡುಪುನಂಚಿನ ದೇವಸ್ಥಾನ. ಅಂಚನೆ ಈ ದೇವಸ್ಥಾನದ ಬಗ್ಗೆ ಪನೊಡಂಡ ಒಂದು 8ನೇ ಶತಮಾನಡು ರಾಜ ಸುರತ ಪನ್ಪುನೆಯ ನಿರ್ಮಾಣ ಮಂತನಂಚಿನ ದೇವಸ್ಥಾನ. ಅವೇ ಲೆಕ್ಕ ಮುಲ್ಪದ ಮೂರ್ತಿ ದುಂಬು ಮಣ್ಣದ ಮೂರ್ತಿ ಇತ್ತಂದು ಆ ಮಣ್ಣು ಪಂಡ ಒಂಜಿ ಭಯಂಕರ ವಿಶೇಷಮೈನಂಚಿನ ಆವಿ ಮಣ್ಣು ಐಕ್ ಬೇತೆ ಬೇತೆ ನಮ್ಮದ ಮಿಶ್ರಣ ಮಲ್ತಿತ್ತಿರ್ಗೆ ದಾದನೆ ಅವಡ ನಮ್ಮ ಈ ಗೆಲ್ಲಲು ಅಂಚನೆ ಸಸ್ಯಲು ಮತ್ತು ಅವು ಭಯಂಕರ ಔಷಧ ಗುಣ ಇತ್ತನಂಚಿನ ಒಂಜಿ ಸಸ್ಯಲು ಇತ್ತನಿಗೆ ಅಂಚನೆ ಬೊಕ್ಕ ಐಡ್ದು ಬೊಕ್ಕ ಇತ್ತೆ ಜೀರ್ಣೋದ್ಧಾರ ಬೊಕ್ಕ ಬ್ರಹ್ಮಕಲಶ ಮತ್ತು ಆತನ ಐಡ್ದು ಬೊಕ್ಕ ಇನ್ನೆಂಕ್ಲ ಸುರು ಬತ್ತನು ನಮ್ಮ ಟೀಮ್ ದೊಟ್ಟಿಗೆ ಅಂಚನೆ ಮೂಲು ಪುರಲಿಂದಲ ಬಂದ್ಪೇರು ಈ ಜಾಗೆಗೆ ದಯಬಣ್ಣ ಮೂಲು ವರ್ಷಗೊರ ಮಾರ್ಚಿಡ್ ಪುರಲ್ ಚೆಂಡ ಹಾಪುಂಡು ಅವಳು ಗೊಬ್ಬು ಉಪ್ಪುಂಡು ಒಂಜಿ ತಿಂಗಳು ಈ ಜಾತ್ರೆ ಪೋಪುಂಡು ಕಂಟಿನ್ಯೂಸ್ ಅದು ಈ ಊರು ದಕ್ಲಿಗೆ ಬರೋ ಒಂಜಿ ಮಲ್ಲ ಹಬ್ಬನೇ ಗೈಸ್. ನಿಕ್ಲೇರನ್ಲ ಪುರಲ್ದ ಜಾತ್ರೆಗೆ ಬೈಜರ್ ಪಂಡ ಬಲ್ಲೆ ನಮ್ಮ ಇಂಜಿನಿಯರಿಂಗ್ ಟೈಮ್ ಉಪ್ಪುನ ಮೂಲು ಪ್ರತಿ 4 ವರ್ಷ ನಮ್ಮ ಬರ್ತದ ಪ್ರತಿ ವರ್ಷ ಬರೋಂದಿತ್ತ ಒಂಜಿ ಈ ಊರು ದಕ್ಲಿಗೆ ಒಂಜಿ ಹಬ್ಬನೇ ಗೈಸ್ ಹಬ್ಬ. ಎಸ್ ಗೈಸ್ ಜವನೇರಿನ ಪೂರಲ್ಲೇ ತೊಂದು ನಮ್ಮ ವ್ಯೂ ಪಾಯಿಂಟ್ಗೆ ಬತ್ತ ನಮ್ಮ ಕಾಲೇಜಿದ ಅಡ್ಯಾರ್ ವ್ಯೂ ಪಾಯಿಂಟ್ ಅದು ಒಳಚಿಲ್ ವ್ಯೂ ಪಾಯಿಂಟ್ ನಮ್ಮ ದೇವೋ ಅವಳು ಸೋಜುನ ನಮ್ಮ ಕಾಲೇಜ್ ಸಹ್ಯಾದ್ರಿ ಐತ ಬಿರಾಡು ನೇತ್ರಾವತಿ ಮೂಲು ಯಾವನು ಮಿಲ್ಲು ಪುರ ನಮ್ಮ ಮಿಂದಿರ ಹೋಗಿತ್ತು ಅದಮೆ ಮಿಲ್ಲು ನಮ್ಮ ಸ್ವಿಮ್ಮಿಂಗ್ ಸ್ಪಾಟ್ ಮಿಲ್ಲುಡ ಮಲ್ಲೊಂಜಿ ಕೋಲು ಕೊರ್ಪುನ ಆಜಿ ಫಿಟ್ದ ಕೋಲು ಆಯಾ ಈ ಸೈಡ್ ಹಿಡಿದು ರಿಟರ್ನ್ ಬರೋಂದಿತ್ತ ಇತ್ತೆ ಅಲ್ಪ ಪೊಯ್ಯದ ಓಲೋಲು ಗುಂಡಿ ಏತ್ ಜಾಸ್ತಿ ಗೊತ್ತುಜ್ಜಿ ಬಾರಿ ಮಜಾ ಇತ್ತು ಗೈಸ್. ಈಗ ನಾನು ಈ ಗೋಪ್ರೋ ವ್ಯೂ ಒಂಜಿ ತೂದು ಬಲೆ ಶೋ ಕುದ ಬಾಯ್ ಗಟ್ಟೆನ ಆಮೇಟ ಬಾಯ್ ಗಟ್ಟೆನ ಅವಸ್ಥೆನೆ ಜೋಕುನ ಗುಡ್ಡದ ಏಪಲದ ಸ್ಪೆಷಲ್ ಬಿರಿಯಾನಿ ಅಡಿಗೆ ಬತ್ತ ಸುಮಾರು ವರ್ಷ ಗೈಸ್ 2017 ಲಾಸ್ಟ್ ಈ ಬಿರಿಯಾನಿ ದಿನ ಜೊತೆ ಬಿರ ತಿನ್ನೊಂದುಲ್ಲ ಅವೇ ಟೇಸ್ಟ್ ಉಂಡ ಬಿರಿಯಾನಿಗಳಿಗೆ ತಿಂದದು ಬಂತೆ ನಮ್ಮ ಬಟ್ರಿನಿ ದೋತೀರು ಬಟ್ರತೀರು ತರಕಾರಿ ಓ ಓ ಅಲ್ಲ ಬಂದು ಊರ್ದ ಕೊದ್ದಿಯಲ್ಲ ಒಂದು ಕೊದ್ದಿಯಲ್ಲಿಗೆ ಗೈಸ್ ಒಂದು ಆಜಾಯಿನ ಒಂದು ಅವು ತಾರಾಯಿ ಬಾಡಿನ ಚಟ್ನಿ ಆಯ್ಷಾ ಒಂದು ಅವು ಬಟಾಟೆ ಟೊಮೆಟೊ ಏನಲ್ಲ ಬರಡ್ ಕೈ ಸಾಯ ಕಾಪುಗ ಎರಡು ತರಕಾರಿ ಹೆಂಚೊಂಡಿಗೆ ಏನ್ಗ ನಮ್ಮ ಮೂಲು ಬಿರಿಯಾನಿ ಪಾನಕ ಇದು ಜಾಗ ಇಂಕಿ ಸೂರಂಚ ಇದರ ಮರತ್ತ ಪ್ಲೇಸ್ ಅಪ್ಪು ವಾಹ ವೇಟ್ ಎಷ್ಟು ದುಂಬುದ ವೇಟ್ ಎಷ್ಟು ದಾಳ ಚೇಂಜ್ ಆದ ಎಂಚ ತರಕಾರಿ ತೋಣ ನಮ್ಮ ದುಂಬುದ ಬಿರಿಯಾನಿ ವೇಟ್ ಎಷ್ಟು ದುಂಬುದ ನಾನು ಬಿರಿಯಾನಿ ತಿನ್ನೋದಿತ್ತು ತರಕಾರಿ ದುಂಬುದಲ್ಲಿ ಕೌಂಟ ಇದ್ದ ಇತ್ತಕ್ಕಾಗಿ ಪ್ಲೇಟ್ಲ ಬರ್ತೀನಿ ವಿಷಯ ಎಂಚುಂಡು ಮಲ್ಯ ಪೂರ ಕನ್ನಡ ಜವಣೇಶ್ ಎಂಚುಂಡು ಟಾಪದ ನಮ್ಮ ದುಂಬುದ ಅಡ್ಡಂದು ಸೈಯದ್ ಇಂಜಿನಿಯರಿಂಗ್ ಒಂದು ಗಿಡನೆ ಬರೋಂದಿತ್ತ ಅಣ್ಣ ಇರ್ಬೋದ್ರಿ ಯೋಗೀಶನ್ನೇ ಬಂದು ಯೋಗೀಶನ್ ನಮ್ಮ ಊರದ ಹೋಟೆಲ್ಗೆ ಬಲ್ಲಿ ಮಾತಿರಲ್ಲ ಬರ್ತದೆ ಗಡ್ಡಿ ನಡೆದತ್ತಿನ ಪುದರ್ ಬಂದು ಚೂರು ಡಿಸ್ಕೌಂಟ್ ನೋಡಿ ಬರೋದು ಸೆಟ್ ಓಕೆ ಒಂದು ಓಲು ಉಪ್ಪುನ ಬಂಡ ಎಕ್ಸಾಕ್ಟ್ ನಮ್ಮ ರಡ್ಡು ಹಂಪು ಉಂಟು ಇಲ್ಲಿ ಒಳಚ್ ಕಾಲೇಜ್ ಇದೆ ದೂರದೊಂಜಿ ಹಂಪು ಐತೆ ನೆಕ್ಸ್ಟ್ ಹಂಪುಡೆ ಲೆಫ್ಟ್ ಸೈಡ್ ಉಂಟು ಊರುದ ಓಕೆ ಊರುದ ಡ್ರ್ಯಾಗನ್ ಫಾಸ್ಟ್ ಫುಡ್ ಹೆಂಗೆ ನೋಡ ನೀನು ಸೂಪರ್ ಫುಡ್ നല്ല ಫುಡ್ಡಲ್ಲಿ ಮೂಲು ಇನ್ನು ಮಾತು ಉಂಟು ಚಪಾತಿ ಪರೋಟ ಇಡ್ಲಿ ನೀರು ದೋಸೆ ಸೇಮಿಗೆ ಗೀ ರೈಸ್ ಬಿರಿಯಾನಿ ಜೀರಾ ರೈಸ್ ಕರ್ಡ್ ರೈಸ್ ವೈಟ್ ರೈಸ್ ಬಾಯ್ಲ್ಡ್ ರೈಸ್ ಫಿಶ್ ತವ ನನಗೆ ಗೊತ್ತಿಚ್ಚಿ ಓ ಎನ್ನ ಪ್ರೀತಿದ ಸಬ್ಸ್ಕ್ರೈಬರ್ಸ್ ಓ ಎನ್ನ ಜವನೇರೇ
ಎನ್ನ ದೋಸ್ತಿಲೆ. ಸೊ ಒಂದು ನಮ್ಮ ಅಡ್ಯಾರ್ ಫಾಲ್ಸ್ ಗೈಸ್, ಒಂದು ನಮ್ಮ ದುಂಬುದ ಇಂಜಿನಿಯರಿಂಗ್ ಟೈಮ್ಸ್ ಒಂಜಿ ಹೆವೆನ್ ಆನ್ ಅರ್ತ್. ಮಸ್ತ್ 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 ಮೆಮರೀಸ್ ಉಪ್ಪು ಒಂಜಿ ಅಡ್ಯಾರ್ ಫಾಲ್ಸ್ ಗೈಸ್. ಎಂಕ್ಲ ಸರಾಗ ಬರೊಂದಿತ್ತಿನ ಜಾಗ ಪಂಡ ಒಂಜಿ ನಮ್ಮ ಅಡ್ಯಾರ್ ಫಾಲ್ಸ್, ಒಂಜಿ ನಮ್ಮ ಒಳಚಿಲ್ ವ್ಯೂ ಪಾಯಿಂಟ್, ಒಂಜಿ ನಮ್ಮ ನೇತ್ರಾವತಿ ಸುಡ್ಡೆ. ಇದು ಒಂಜಿ ಮೂಜಿ ನಮಕೊಂಜಿ ಭಯಂಕರ ಒಂಜಿ ಡೆಸ್ಟಿನೇಷನ್ ಆಗಿತ್ತು ಗೈಸ್. ಮುಲ್ಪದೊಂಜಿ ಮೆಮೊರೀಸ್ ರೀಕ್ರಿಯೇಟ್ ಮಾಡ್ತಿರಲ್ಲ ಅಂಚನೆ ನಮ್ಮ ಫ್ರೆಂಡ್ಶಿಪ್ ಡೇ ಸ್ಪೆಷಲ್ ಲೈಕ್ ನಮ್ಮ ಜವನೇರಿಗೆ ಒಂಚೂರು ಎಂಟರ್ಟೈನ್ಮೆಂಟ್ ಕೊರೋಡು ಬಂದಿಲ್ಲ ನಮಗೆ ಬರ್ತೀನಿ. ಫಸ್ಟ್ ದೇವಸ್ಥಾನ ಮಾತ್ರ ತಿರ್ಗಿಯ ಐದು ಬುಕ್ಕೊಂದು ಗಮ್ಮತ್ತು ಉಂಡ. ನಾನೊಂದು ಶೋಕು ಜಾಲಿ ಮಲ್ಕೊಂಡು ಬಂದು ಜವನೀರನ್ನು ಪೂರ ಹಿಡಿಲೈತೊಂದು ಬರ್ತೀನಿ. ಜವನೀರನ್ನು ಪೂರ ಒಂಜಿ ನೀರು ತರಿಟ್ಟು ಬರೋ ಉಂತಾಯಿನಿ ಗಮ್ಮತ್ತು ಮಾಡ್ತೀನಿ. ಬೇತೆ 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 ಲೆವೆಲ್ ಗಮ್ಮತ್ತು ಮಾಡ್ತೀನಿ. ಜಯಲ ಅಕ್ಷಯಲ ಅರ್ಜನ್ ನೀರಿಗೆ ಜತ್ತಿದ್ದೀರಿ. ಸೊ ನಮ್ಮ ಈ ಮೂಲ ಎಂಜಾಯ್ಮೆಂಟ್ ಮಲ್ಪುನಾಗ ನಮ್ಮ ಅಕ್ಷಯ ಒಂಜಿ ಎಲ್ಲೇ ಒಂಜಿ ಪೊಟ್ಟ ಥರ ಮಾಡ್ತಿದ್ದೆ. ಅದ ಬಣ್ಣ ನಮ್ಮ ಮೂಲ ಗೋಪುರ ನೀರು ತರಿಟ್ಟಿಂಚ ಕೊನಾಗ ಮತ್ತು ಯೂಸ್ ತೆಪ್ಪುನಾಗ ಆಯ್ಕಲಂಡೆ ಆಯನ ಮೊಬೈಲ್ದ ನೀರು ತರಿಟ್ಟು ಮುರ್ಕಾಯರ ಬಲ್ಲಿ ಬಂದು ಐಕಾಯಿ ಪ್ಲಾಸ್ಟಿಕ್ ತೊಟ್ಟೆ ಪಾಡ್ದು ಆಯನ ಮೊಬೈಲ್ ನೀರು ತಡಿಕೆ ಮುರ್ಕಾಯಿ ಆ ತೊಟ್ಟಿಡೊಂಜಿ ಎಲ್ಲಿ ಹೊಟ್ಟೆ ಎತ್ತಿನ ಆಯನ ಮೊಬೈಲ್ದ ಡಿಸ್ಪ್ಲೇ ಬೋದು ಅಂಚ ಆಯನ ಮೊಬೈಲ್ಗೆ ಒಂಜಿ ಅಂಚಿನೊಂಜಿ ಎಲ್ಲಿ ಕೆಲಸದಿತ್ತು ಬೊಕ್ಕ ಗೈಸ್. ನಾವು ಜಮನೀರು ಪೂರ ಎಡ್ಡೆ ಎಂಜಾಯ್ ಮಾಡ್ತಾ ಗೈಸ್. ಯಾನ್ಲ ಮಿಲ್ಲುಲ ಬಂಡೆಂಕ್ಲಿಗೆ ಆ ದುಂಬದ ಮೆಮರೀಸ್ ಪೂರ ರೀಕ್ರಿಯೇಟ್ ಆಯ್ತಾನೆ. ಅವ್ಳು ಕೆಲವು ಸರ್ತಿ ಜಾರ್ದು ಬೂರ್ದ ಗೈಸ್. ನಮ್ಮ ಬರ್ಸದ ಟೈಮ್ ಇಡಂತ ಅವ್ಳು ಉಂತೇರಾಪು ಜಾಸ್ತಿ ಜಾರು ಕಾರ್ದಿನಾಗ ಅವು ಒಂಥರ ಖುಷಿ ಇರ್ತೀನಿ. ಅವು ಎಂಚ ಪನ್ಪುನ ಬಂದು ಗೊತ್ತಿಜ್ಜಿ ಗೈಸ್. ನಿಕ್ಲು ಮೂಲು ಕುಡ್ಲಾಡಿ ಏರಿಯಾ ಇತ್ತಿನಕ್ಲಂಡ ಗೈಸ್. ನಿಕ್ಲಿಗೆ ಖಾಲಿ ನಮ್ಮ ಸಹ್ಯಾದ್ರಿ ಕಾಲೇಜ್ ಅಡಂಜಿ 8 to 9 ಕಿಲೋಮೀಟರ್ಸ್ ಅಲ್ತಿರ್ದು ಒಳಚಿಲ್ಗೆ ಒಂಜಿ ಪಿರೊಂಜಿ 1 ಕಿಲೋಮೀಟರ್ 10 ಕಿಲೋಮೀಟರ್ಲ ಮಿತ್ತುಗೊಂಜಿ ಪಿರೊಂಜಿ ಅರ್ಧ ಕಿಲೋಮೀಟರ್ ನಿಕ್ಲು ಒಂಜಿ 11-12 ಕಿಲೋಮೀಟರ್ಸ್ ಅಡ್ಯಾರ್ ಫಾಲ್ಸ್ ತಿಕ್ಕೊಂಡು ಗೈಸ್. ಸೀದಾ ಅಡ್ಯಾರ್ ಫಾಲ್ಸ್ಗೆ ಬಲ್ಲೆ ಅಲ್ಪ ಫ್ಯಾಮಿಲಿ ಒಟ್ಟಿಗೆಲ್ಲ ಬರಲಿದ್ದು ಹಾಲು ತೊಂದರೆಜ್ಜಿ ಆರಾಮಾಗಿ ಚಿಲ್ ಮನ್ಪ್ಲೆ ಒಂಜಿ ಲೈಫ್ ಉಪ್ಪುನ್ ಗೈಸ್. ಇತ್ತಿನ ಜಾಗನ ಪೂರ ಎಕ್ಸ್ಪ್ಲೋರ್ ಮನ್ಪ್ಲೆ ಬೇತೆ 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 ಲೆವೆಲ್ ಎಕ್ಸ್ಪೀರಿಯನ್ಸ್ ಉಪ್ಪುಂಡು ನಮ್ಮ ಸ್ಟೈಲ್ ಪನೋಡು ಬಂದ ಅಂಚಿನ ಹೇಳ್ಬೋದ. ಬಿರಿಯಾನಿ ಇಲ್ಲ ತಿನ್ಲೆ ಬಿರಿಯಾನಿ ತಿಂದಿದ್ದಾಡೆ ಬಲ್ಲೆ ಭತ್ತದ ಗಮ್ಮತ್ ಮಂತ್ಲೆ ಕರಪ್ಪಾದ ಪಿರ ಪೋಲೆ ಐಡಿಯಲ್ ಪಪ್ಪಾಸ್ರು ಒಂಜಿ ಐಸ್ ಕ್ರೀಮ್ ತಿನ್ಲೆ ಗಮ್ಮತ್ ಮಂತ್ಲೆ ಅವತ್ತಿನ ತಣ್ಣೀರು ಬಾಯಿ ಪೋಲೆ ಅಲ್ಪಲ್ಲ ದೇಶ ಹೋಗಿ ಗಮ್ಮತ್ ಮಂತ್ಲೆ ಎಂಕ್ಲ ಮೂಲ ಪೂರ ಎಂಕ್ಲ ಗಮ್ಮತ್ ಆಯ್ನ ಹಿಡಿದ್ರೆ ಎಂಕ್ಲ ನೆಕ್ಸ್ಟ್ ಪೋಪನ್ ಎಂಕ್ಲ ಲೊಕೇಶನ್ ಗೈಸ್ ತಣ್ಣೀರು ಬಾಯಿ ನಮ್ಮ ಟಿವಿ ಓ ಇಟ್ಟಿಕೊಂಡು ಪೊಂಜೋಕಲ್ನ ಫೋಟೋ ತೆಪ್ಪನ ಪೂರ ಹಾಗೆ ಇನ್ಚಾರ್ಜ್ ಕೊಡ್ತೀವಿ ಐಡ್ದದು ಪೂರ ಹಾಗೆ ತಿಕ್ಕೊಂಡು ಅಂತ ಗಮ್ಮತ್ತು ಪೂರ ಮಲ್ತದ ಆಂಡು ನಮ್ಮ ಜವನೀರು ಒಟ್ಟಿಗೆ ಎಂಚೆತ್ತಿನ ಗೈಸ್. ಎಕ್ಸ್ಪೀರಿಯನ್ಸ್ ಬೆಟರ್ ದಾದಾ ಪನ್ನೋಡು ನರ್ತಾಬು ಇಂಗ್ಲೀಷ್ ಕೂಡ ಬೆಬ್ಬೆ ನಲ್ಲ ಪನ್ ಅದು ಆಂಡಲ್ಲ ಪನ್ ಅಂತಿನ ಒಂದು ಎಕ್ಸ್ಪೀರಿಯನ್ಸ್ ಸ್ವಲ್ಪ ಮಿತ್ತಿರದು ನೀರು ಬರುಂಡು ನೀರು ಒಲ್ಲ ಬುರುಜ ನೀರು ಒಲ್ಲ ಬುರುಜ ಒಂಜಿ ನೀರ್ಲ ಒಂಜಿ ಕೋಲ್ಡ್ ಅದು ಹಾಟ್ ಬೆಚ್ಚಬುಲೆ ಅರಿನ ನಿನ್ನ ನೀರು ಅರಿಂಡ ಅಡಿಗೆ ಇತ್ತು ಅಗೆನ್ನ ಅಂಜೇತನ್ ಮೆಲ್ಲು ಸೂಪರ್ ಸೂಪರಾ ಎಂಜೇತನ್ ಸೂಪರ್ ಎಂಜೇತನ್ ಮೊಬೈಲ್ ಬೋಂಡ ಮೊಬೈಲ್ ಬೋಂಡಿ ಇಂಬಿದಾದಂತ ನೋಡ್ತೀನಿ ಗೈಸ್. ಗೋಪುರ ಫೋಟೋ ತೆಪ್ಪನ ಬರೋ ತೂಯಿ ಅಂಚೆ ನೆಂಬಿನ ಮಂಡೆ ಖರ್ಚು ಮಾಡ್ತೀನಿ. ಇಂದಿನ ಮೊಬೈಲ್ನ ತೊಟ್ಟೆಗೆಲ್ಲ ಬಾರ್ದು ನೀರು ಮುರ್ಕಾಯಿನಿ ತೊಟ್ಟೆ ಹೋಲಿತ್ತೇನೆ ಮೊಬೈಲ್ ಕೊಂಡು ಅವು ಸುರುಕೆ ಬೋದಿತ್ತು ಅದ ಹಾಂ ಅಂಜದ್ ಬೇಜಾರಿ ಎಂಜೇತೇನೆ ಜಯ ಆಲೋಚನೆ ದಾದ ಅನ್ಕೊಂಡು ಏಪ ಅಲ್ಲೇ ತೊಂದ್ರೆ ದಾತಂದು ಜವನೀರ್ನಾಗ್ಲೇನ ನೀರು ಬಾವಿ ಟ್ರೀ ಪಾರ್ಕ್ಗೆ ಬೈದ. ಸೊ ಟ್ರೀ ಪಾರ್ಕ್ ಒಂಜಿ ವಿಷಯ ಉಂಡು ಗೈಸ್. ನಮ್ಮ ₹20 ಟಿಕೆಟ್ ಇರ್ತೀರಿ ದಾದೆ ಜಯ ಎಂಕ್ಲಡ ₹20 ಟಿಕೆಟ್ ಎತ್ತರ ಆಚಾರ ತೊಲಪಿದೆ ಬರ್ಲಂಡೇರಿ ಆಂಡ ಮೂಲೆ ಏಪ ತಣ್ಣೀರು ಬಾವಿ ಆತನ ಅಪ್ಪಗ ಹಾಕ್ಲುಳ್ಳೇರಿ ಹಾಕ್ಲಿದಾನೆ ಟಿಕೆಟ್ ಇಜ್ಜದ ಹಾಕ್ಲೇನೆ ಕೇನ್ಗ ಕೇನ್ ಬೇಮಿಲ್ಲ ಪೋಂಬೆ ಕೇನಿ ಹಾಕುದ ಪೋಪೋ ಈ ಕೇನ್ ಕೇನ್ ಈ ಕೇನ್ ಈಗ ಜವನೆ ಕೇ ನೋಡಿ ಜವನ್ಯೆ ಈ ಜವನ್ಯೆ ನೋಡಿ ಯಾಕಳಗೆ ನೋಡಿ ಪೋದಗಳಗೇನ್ ಪೋ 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 ಹಾಕ್ಲಗೇನ್ ಪೋ ಹೌದಾನೆ ಟಿಕೆಟ್ ಟಿಕೆಟ್ ಇದ್ದ ಅಂದಾನೆ ನಿಖಲ ಅಂತಲೇ ನಿಖಲ ಸುತ್ತ ಅಂತಲೇ ಅಂಚನೆ ಕೈ ಒತ್ತದು ಏ ರೆಡ್ಡೆ ತೋಜಿ ಇರ್ದುಕ ಪರಕೆ ತನ್ನ ಪದನ್ ಉಂತ್ಲೆ ಉಂತೆ ದಾಲ ಬುಜ್ಜ ಉಂತ್ಲೆ ದಾನೆ ಅಂದೆ ದಾಳ ಅಂದ ಅಂದ ಕಣ್ಣುವರ ತೂಲ ఆయన ಪತ್ತೊಂಡವು ಕತ್ತಲೆ ಬರು ಪಿರ ಬರು ಪತ್ತೊಂಡ್ರೆ ಕತ್ತಲೆ ನಿಜ ಅಂಗಿ ಮುಟ್ಟೇನು ಅಥವಾ ಇಂಚು ನ್ಯಾಚುರಲ್ ಉಂಟು ಮಂಗ ಏ ನಿಜ ಅಂಗಿ ಪಾಡ್ಬಾಯ್ಲೆ ಬಾಡಿ ಯೂಟ್ಯೂಬ್ ದಾದ ಮತ್ತೊಂದು ಮಿಲ್ಲು ಮುಲ್ಲು ಒಂದು ಯಕ್ಷಗಾನ ಭೂತಗೊಳ ಕಂಬ್ಳ ಕಡಲ ಮಗೆ ತಿರ್ತಿಡ್ದ ಶೌಚಾಲಯ
ಉಪಹಾರ ಗೃಹಗಳು, ಚಿನ್ನರ ಅಂಗಳ, ಮಾಹಿತಿ ಕೇಂದ್ರ, ವೀಕ್ಷಣಾ ಗೋಪುರ, ಮೂಲಕ ಗೋಪುರ, ವನ, ಬುಡಕಟ್ಟು, ಜೀವನ ದೃಶ್ಯ. ಮುಳು ಇಂಗ್ಲಿಷ್ ಇಟ್ಲು ಉಂಡು ಗೈಸ್. ಟ್ರೈಬಲ್ ಲೈಫ್ ಉಂಡು ಬೋಟನಿಗೆ ಅವಳ ಅವಳ ಪಾಟ ಸಜ್ಜಿಗೆ ಹೋಗಿಲ್ಲ. ಮತ್ತೆ ಫಾರೆಸ್ಟ್ ದ ಮೀನಿಂಗ್ ಗೊತ್ತುಂಡ? F for food, O for oxygen, R for rains, E for ecobalance, and S for soil conservation, and T for timber. Yo! ಬೊಕ ಮೂಲು ಗೈಸ್ ವಿರೊಂಜಿ ಟ್ರೀ ಪಾರ್ಕ್ ಅಂತ ಪಂಡ ಮೂಲು ಒಂಜೊಂಜಿ ಮರತ್ತ ಸ್ಪೆಷಾಲಿಟಿ ಎಲ್ಲ ಪಾಡ್ದೇರು ತುಲಿ. ಬಾಸೆಲ್ಲ ಅಲ್ಬಾ, ಫ್ಯಾಮಿಲಿ, ಬಸೆಲಿ, ಶಿಯಾ ಒಬ್ಬರು ಅದಾದ ಅನ್ಪುನ ಈಗ ಸೈಂಟಿಫಿಕ್ ನೇಮ್ ಬಂದ್ಬೀರು. ಒಂಜೊಂಜಿ ಮರತ್ತಲ್ಲ ಪುದರುಂಡು ಮೂಲು ಕಂಪ್ಲೀಟ್ ಅದು. ಏರಾನ ಸೈನ್ಸ್ ಸ್ಟೂಡೆಂಟ್ ಮತ್ತು ಇತ್ತರ ನನಗೆ ಮಸ್ತ್ ಇನ್ಫಾರ್ಮೇಷನ್ಸ್ ಮೂಲು ತಿಕ್ಕೊಂಡು ಕಂಪ್ಲೀಟ್ ಒಂದು ದಾದ ಈ ಮರತ್ತ ಪೂರ ಬರೀತೀರು ತುಲಿ ಗೈಸ್. ಮಾತ ಹೆಂಗೆ ಕಾಪುಂಡು ಮಾತ ಬತ್ತುಪ್ಪರ್ 90% ಆಫ್ ನಮ್ಮ ಫ್ಯಾಮಿಲಿ. ಇದು ಫಿಶ್ ಸುತ್ತಾರ? ಫಿಶ್ ಉಂಡು ಫಿಶ್. ಮೀನು ಯಾವ ಫಿಶ್ ಹತ್ತವು ಬರ್ತಾರುಂಡ ಮಿತ್ತು ಕೊಡಿಗೆ? ಹಾಂ ಬರ್ತಾರುಂಡ ನಾ ಮಾಡಿ ಬೈ ಉಯ್ಯಲ್ ಹಿಡ್ಕೊಬ್ಬ ಅವ್ರು ಗೊಬ್ಬ ಬಲ್ಲ ಬೈ ಜೋಕಲ್ನ ಬಾರ್ಕೊಂಡು ಒಂದೊಂದು ಬರೀ ಪೂರ್ತಿ 6-5 ಅವು. ಒಂದು ಕ್ಯಾಮರಾ ಬಾಕಿ ಅವು ಅದೇ ಕತ್ತೆ ಅಂಚನೆ ಉಂಡು ಅಂದು ಮಾರೆ ಸತ್ಯ ಅಲ್ಲ ಆನಿ ಎಂದೊಂದು ವಯ ಅವು ಆರ್ದಾದ ಆರ್ನ ಪುದರ್ದಾದ ಅವು ಸ್ವಾಮೀಜಿ ಹತ್ತು ಮುನಿಗುಲು ಮತ್ತೆ ಅದಾದ ಮರ್ದು ಅಂತನಾರು ಮರ್ದು ಕಂಡು ಆತನಾರು ರಿಶು ಇದಾದ ಪುದರ್ ಹೋತುಂಡ ಇಜ್ಜಿ ಆರ್ನ ಹರ್ಬಲ್ ಗಾರ್ಡನ್ ಅವು ಮಂತನಾರ್ನ ಪುದರ್ ಉಂಡೆ ಪತಂಜಲಿ ಕೆಪಿ ನಂಬುದಿರಿ ಅಂದು ಪತಂಜಲಿ ಯೋಗದ ಮರ್ದಾರ ಇರ್ಬೇಕು. ವ್ಯಾಸ ಮುನಿಯ, ಧನುರ್ ಮುನಿಯ, ಚರಕ ಉಂಡ ಒಂದು ಪುದರ ರೆಡ್ ಕೋಟೆನ ಬಲ್ಲೆಡೆ ನಿಲ್ಕವನ ನಮ್ಮ ಜವಣೀರ್ ದಾದಿ ನಿಲ್ಕವನ್ ನಿಗ್ಲಿ ನಿಲ್ಕವನ್ ದಾದ ಈ ಡೈಲಾಗ್ ಹಾಕೊಂಡು ಪೆಟ್ಟಿ ಇಕ್ಕು ನಮಗೆ ಪೂರ ಉಂಡು ದಾದುಂಡು ಪುಗುಲುಂಡಿಗೆ ಪುಗುಲು ನನ್ನಿ ಈ ಎಂಡನ್ನೇ ಪುಗುಲುಂಡು ಅಂದಿ ಪಂಡಾತ ಹಾ ಪುಕ್ಕುಳುಂಡು ಒಂಜಿ ಕಕ್ಕೆ ತೋಜಿನಿ ನಿನ್ನ ಪುಕ್ಕುಳು ಉಂಡು ಅಲ್ಲ ಪುಕ್ಕುಳು ಒಂಜಲ್ಲಿ ಪುಕ್ಕುಳು ಉಂಡು ಗರುಡ ಬ್ರಾಹ್ಮಿಣಿ ಕೈಟ್ ಇಂದ ಅಲ್ಪ ಉಂಡದ ಕೈಟ್ ಉಂಡೆ ಅನ್ನ ಸತ್ಯ ನಿತ್ಯ ತೂಯೆ ಓ ನೆತ್ತ ಮಿತ್ತುಂಡ ಅನ್ನ ನೆತ್ತ ಈ ನೆತ್ತ ಮಿತ್ತು ತೂಯೆ ನಿನ್ನ ಪಂಡೆ ಅಜೇಡ್ ಈಗ ಎಂಡನ ಮೂಳು ಉಂಡು ಸೇಮ್ ಅವಿ ಪಾಟ್ನೆ ಕಂಬಳ ಸೀನ್ ಪೂರ ನಿನ್ನ ಇಂಡುಳಿ ಗೈಸ್ ಒಂದು ಜವನೆರಗಿತ್ತಿನ ಸಾದಿ ಮಹಾತ್ಮೇರ ಪೋಯಿನ ಸಾದಿ ನಮ್ಮ ಮುಲಿ ತೋರ್ಸತ್ಲ ಪೋತು ನಮ್ಮ ನಿಕ್ಕಿ ಪೋತಿ ನಮ್ಮ ಇಂಡಿಯಾದ ಆಯ್ಸ ಮೇಡಮ್ ಜವನಿಯರ್ ಬೈದಿರಿ ಜವನಿಯರ್ ಬೈದಿರಿ ತಿಮ್ಮ ಕನಿಕ್ಲೆ ಮಾತೆಲ್ಲ ಗೊತ್ತುಂಡದ ಮಾರು ಸುಮಾರು ಮರ ಬರ ನಡ್ತೀರಿ ಅಂಚ ಮೂಲ ಅಂದುಲ ಇಂಚಿತಲ್ಲ ಮರ ನಡ್ದುಪ್ಪೇರ ಕಾರು ಮೂಲ ನಡ್ತಿದ್ದೀರ ಕುಡ್ಲ ಬತ್ತಿದ್ದೀರ ಅಣ್ಣ ಕುಡ್ಲ ಆರ್ನ ಪುದರ್ ಬಂದು ನಡ್ತಾನ ನಮ್ಮ ಮರ ಕೆಲವು ಚಲೋ ಹಾಗೆ ಚಲ್ತೆ ಮೂಲ ನಿಕ್ಲಿ ಒಂಜಿ ಕೆಫೆಟೇರಿಯಾ ಕೊಂಡು ಗೈಸ್ ಮೂಲು ಐಸ್ ಕ್ರೀಮ್ ಪೂರ ತಿಕ್ಕೊಂಡು ಕೆಲವು ಜನ ಕುಲ್ಫಿ ಜುಂಬಂದು ಪೋಯಿರು ಅಂಚ ನಮ್ಮ ಜವನಿಯರ್ ಪೂರ ಮೂಲು ಉಳ್ಳೇರು ಗೊಬ್ಬಿರವೇ ಆಯ್ತು ಜೋಕಾಲಿ ಬರೋಣ ಬೈ ಯಾನು ಜಾಯ್ ಕೊಂಚ ಇಟ್ಟನಮ್ಮ ಚಿನ್ನ ರಂಗಾಳ ಮಲ್ಲ ಬಲೆ ಪೋಂಡು ಮುಳ್ಳು ಪೂರ ಮಲ್ಲ ಜೋಕ್ಲಿ ಎಲ್ಲೇ ಬಲೆ ಆಯ್ಸ ಇದು ಬಾರಿ ಖುಷಿ ಅನ್ನದ ಆಯ್ಸ ಅತ್ಯಾ ಬೇರೆ ಅಟ್ಟು ಏನಂದು ಪೋಯ್ ಗಾಲಿಗೆ ಹೋಯ್
ಜಯ ಈ ಕುಳ್ಳುವೆ ಯಾರು ನಡು ನಿಕ್ಲಿ ಬ್ಯಾಲೆನ್ಸ್ ಅನ್ಪೆ ಅಂಚಿಗೊರ ಇಂಚಿಗೊರ ಅಂಚಿಗೊರ ಇಂಚಿಗೊರ ಹಾಂ ತಿರ್ತಾರ ಪೂಜಿ ನಾನು ದಾದೊಂದು ಲಕ್ಕವೆ ಒಯ್ತಲಕ್ ನಮ್ಮ ಉಯ್ಯಾಲೆ ನಮ್ಮ ಪ್ಲೇಸ್ ಉಯ್ಯಾಲೆ ಅಲ್ಪ ರಡ್ಡುಂಡು ఏ పొడి బాలే యాబా పొడి బాల్ ఎంచి పోందు యా సబాస్ ఎగనంది ಡಬಲ್ ವೈಟ್ ನಿಂಗೆಂಗನೆ ಇದು ಎಂತ ಅದೊಂದು ಈ ನಡುಟುಳ್ಳ ಬೆಡ್ ಜೋಲಿ ಇತ್ತ ಬೋಲಿಂಗ್ ಬೆಸ್ಟ್ ಆಂಡ್ ಬೋಂಡ್ ಆಂಡ್ ನನ್ನ ಬೇತೆ ಬೆಜುಡು ಸರ್ಕಸ್ ಅವನು ಕೂಡ ಚಟಿಯಾರಲ್ಲ ಮಾತೆಲ್ಲ ಚಡ್ಡಿ ಆಡೋದು ಏನು ಬನೈಕೆಂದ ಮಾತೆಲ್ಲ ಟೀನೆಲ್ಲ ಬೂರು ಕೊರಂಗ ಜಾರ್ಬಂಡಿ ಇಡಬೇಕನ ಏ ಜಾರು ನಂಬೆ ಚಂಡಿ ಜವು ಜಾರ್ಬಂಡಿ ಇಡಬೇಕಂಬೆ ಬೈ ಏ ಜಾರು ಪೋ ಬೈ ಜಾರ್ಬಂಡಿ ಇಡಬೇಕು ಬಲ ಅಜಯ್ ಬಲ ಎಸ್ ಗೈಸ್ ಪೋಯ್ ಅಲ್ತಿರ್ತಾರೋಡು ರಿವರ್ಸ್ ಹತ್ತ ಮೇ ಓ ಅಣ್ಣ ಬೂರಿಯರೇ ಐಸ್ ಬಸ್ ಎಸ್ ಜವನೇರ್ ಪೂರ ಬಲ್ತೊಂದು ಫೋನ್ದುಲ್ಲೇರ್ ಫುಲ್ ಎಕ್ಸೈಟ್ಮೆಂಟೆಡ್ ಚಾರುಜಿ ನೂಕೊಂದಲ್ಲ ಕಾರ್ ದಿಲ್ಲ ಮೇ ಕಾರ ಓ ಜಾರ್ ಬಂಡಿ ನಿಂದೊಂಡ ಮೈಕಲ್ ಜಾಕ್ಸನ್ ಚಂದ್ರ ಜಾಕ್ಸನ್ ಛೇ ನಮಗ ನಿನ್ ರಡ್ಡೆನಿ ಗೈಸ್ ಮಾತೆರಿಗಳ ಇಚ್ಚೆ ಲಾಸ್ಟ್ ಕಾತು ಉಯ್ಯಲೆ ದಿಕ್ಕನು ಬಲ್ತೊಂದು ಬತ್ತ ಹಾಂ ಚಲೋ ಬಾಬಾ ಅದ ಕುಲ್ಲರ ಬುಜ ನಿಕ್ಲೇಂಜಿನ ಕಂಡನಿ ಬಿಡಿದಿ ಕುಲ್ದನ್ನ ಪೊಲಿಪೋಚಿ ಅವು ದೇತು ಹೋಯ್ತಾ ಪೋಟ್ ಪೂರಿಯೇ ಪೋಡ దంపునన్నా పో ఇలా పో మళ్ళీ ಬೇರೆ ಪೋ ಮಲ್ಲೆ ಅಂಡ್ಲ ನಿಕ್ಲ ಚೈಲ್ಡಿಶ್ ಬುದ್ಧಿ ಬಿಟ್ರೆ ಬಲ್ಲಿ ಐಕೆ ಕೊಡ ನಮ್ಮ ದಾದ ಮನ್ಪುಗ ಜೋಕುಲ್ಲೇಕ ದಾದ ಅನ್ಪುಣ್ಯ ನಿಕ್ಕೆ ಗುಂಡಿಯಾ ನಾವು ಗುಂಡಿ ಮಂತೊಂದಲ್ಲ ಮಗ ಗುಂಡಿ ಹಾಕ್ಲೆ ಇಲ್ಲ ಒಕ್ಕು ಮಗ ತಾಜ್ ಮಹಲ್ ನಂಬ್ಲೆ ತಾಜ್ ಮಹಲ್ ಫಸ್ಟ್ ನಕ್ಷೆ ಮಾಡೋಡು ಪಾಡು ಫೌಂಡೇಶನ್ ಪಾಡು ಸಿವಿಲ್ ಇಂಜಿನಿಯರ್ ರಡ್ಡು ಇಂಜಿನಿಯರ್ ನಕ್ಲುಲ್ಲಿರ್ ಯಾನ್ ಮೆಕ್ಯಾನಿಕಲ್ ಮಿತ್ರ ಕರ್ಬ ಮಾತ್ರ ಅವ್ರು ಪುಣ್ಣಿಕ್ಲಿ ಕರ್ಬ ಹೊಡವನ್ಲೆ ವರ್ಕ ರಿವರ್ ಪ್ಲಾನ್ ಬಾಜಿ ಗಂಗಾ ಯಮುನಾ ಬ್ರಹ್ಮ ಅವುರಿ ಯಮುನಾ ಇವೆ ನಾ ಇದರ ಅಲ್ಪ ಗುಂಡಿ ಹೋಗುದು ದಾದ ಜೋ ಪೊಟಿ ವಾಳೆನಾ ದಾದ ಮುನ್ನ ಪೂರ ಉರ್ಚರ್ ಉಳುದನ್ನ ಪೂರ ಕುಳ್ಳೊಂದಿರ್ ಇನಿ ಕಾಂಡೆ ಅರ್ಜೆಂಟ್ ಬೇಗ ಡೇರೆಗಳ ಬರ್ರೆ ಅಂಚ ಮಾತ ಕುಳ್ದ ಸಿವಿಲ್ ಇಂಜಿನಿಯರ್ ಹಾಕ್ಲೇ ಒಂದು ಇಲ್ಲ ಅಟ್ರೆ ಸ್ಟೇಜ್ ಮುಳು ಬೈಯೇಡು ಸಿವಿಲ್ ಇಂಜಿನಿಯರ್ ಮೇಸ್ತ್ರಿ ಅತ್ತು ಏ ಅವು ಕಿರಿಕಿ ಬಾಟಿ ಬಿಚಾರ ಹೋತು ಜಾನ
ಬಿಲ್ಡಿಂಗ್ ನಾವು ಕಟ್ತೀವಿ ಮಚ್ಚ. ಕಟ್ಟಿಸ್ತೀವಿ ಮಚ್ಚ. ನಾನು ಸೀದಾ ಗುಳ್ಳೊಂಡೆ ಆಯ್ತು ಐಕೆ ಓಪನ್ ಇತ್ತೆ ಪ್ರೊಫೆಷನಲ್ ಮೇಸ್ತಿ ಅದೇ ಪ್ರೊಫೆಷನಲ್ ಯಾಕೆ ಸಿವಿಲ್ ಅಣ್ಣ ಮೆಕ್ಯಾನಿಕಲ್ ಅಣ್ಣ ಏನು ಮುಂದೇನ ಬೇತೇನೆ ಮೆಕ್ಯಾನಿಕಲ್ ಇಂಜಿನಿಯರ್ ಫುಲ್ಲೊಂದು ದಾದ ದಾದ ಓಡು ಮತ್ತೆ ಮಿತ್ತಲಿ ಸೀಟ್ ಸೀಟ್ ವಾಡ್ಗ ಬೇತೆ ಕಾಂಟ್ರಾಕ್ಟ್ చెప్పల్ల బుర్నాస్ బుర్నాస్ బూర్నాస్ తన్నిర్ వాయిడుల్ల బుర్ర ఏ ఫోన్ రా ఏ జయ ఫోన్ ఏ ఫోన్ జాగ్రత్త ఇంత ప్లాన్ ముగిಲ ಕಟ್ಟದಲ್ಲೇರು ಮುಗಿಲ ನಮ್ಮ ಉಂದುದಾಯ ಮಾಡ್ತೀನಿ ಓ ಅವು ಕಟ್ಟರೆ ಮಿತ್ತು ಬಾಡ್ರಿದ ಮಂಟು ಎಣ್ಣ ಅಂಟಿ ಸ್ವಿಮ್ಮಿಂಗ್ ಪೂಲ್ ನಿಖಿಲ್ ದಾದಾಂ ಪುಣ್ಯ ಇಲ್ಲಿ ಗೊತ್ತಾಗ ನಾವು ಅದು ಏತ್ ಹೈಟ್ ಅರ್ಧ ಫೀಟ್ ಲಿಂಟಲ್ ಚೇಂಜ್ ಓಡ್ಜ ഒരു മതിലേ അല്ല ആടുന്ന അപ്പുറത്തില്ല മതിൽ നിൽക്കിട്ട് നോക്കിയാ ബെഡ്റൂമിൽ ആൾക്കാർ അങ്ങനെയാ ನಿಖಿಲ್ ದಾದ ಅಂದು ರೋಡ್ದ ಕಾಂಟ್ರಾಕ್ಟ್ ಇರ್ತದನ್ನ ಸ್ಲೋಪ್ ಅನ್ ಬೇರೆ ರೇಸಿಂಗ್ ಟ್ರ್ಯಾಕ್ ವಿನ್ಯಾ ದಕ್ಷಿಣ ಕನ್ನಡ ಗವರ್ಮೆಂಟ್ ತಯ್ಯಪ್ಪ ಬಂದ್ರೆ ನೋ ಪಾಲಿಟಿಕ್ಸ್ ನಮ್ಮಲ್ತ ಪ್ರಾಜೆಕ್ಟ್ ಬರುವಂತ ಸ್ಲೋ ಹೌದಾ ತಾಜ್ ಮಹಲ್ ವಿಚ್ಚಿನ್ ಗೈಸ್ ತಾಜ್ ಮಹಲ್ ಹೆಚ್ಚಿನ ಮರತೋಡಿ ಅರ್ಧ ಬರಬೇರೆ ಪ್ರಾಜೆಕ್ಟ್ ಇದೇ ಮುಟ್ಟ ಹಿಂಗೆ ಆ ಸೈಡ್ ಬೇಗ ಬೇಗ ಹೊಡಿದೆ ಪ್ಲೇಸ್ ತಾಜ್ ಮಹಲ್ ಜರಿ ಕಾಂಕ್ರೀಟ್ ಸರಿಯಾದ ಪೊಯ್ಯೆ ಬ್ಯಾಡ್ ಕ್ವಾಲಿಟಿ ಕನ್ಸ್ಟ್ರಕ್ಷನ್ ಮಾಡ್ತೀವಿ ಬೆಡ್ರೂಮ್ ಉಂಟು ವಿಚಾರ ಬಂಡಿ ಐತ್ರವೇ ಅದೆಲ್ಲ ನೋಡ್ತೀವಿ ಎಲ್ಲ ಜಾರ್ ಬಂಡಿ ಐರಾ ನಿಂಗೆಂತ ಹಾಕ್ತೇನೆ ನೋಕೆ ಹಾಂ ಕೊಂಡ ಸ್ವಿಮ್ಮಿಂಗ್ ಪೂಲ್ ಅಲ್ಲಿ ಹಾಕೊಂಡು ಅದು ಬಂದಿ ಪರಿಸರ ಹಾಕಿಕೊಂಡಿರ್ತಾರೆ ಪಿರಮಿಡ್ ತಾಜ್ ಮಹಲ್ ಪ್ರಾಜೆಕ್ಟ್ ಇತ್ತು ಮಮ್ಮಿ ಉಂಟು ಮಮ್ಮಿ ಪಿರಮಿಡ್ ದಾಟಿ ಆಯ್ತು ಒಳ್ಳೆ ಕೌಂಟ್ ತುಲೈ ಉಂಟು ತಾಜ್ ಮಹಲ್ ಅವು ತೋಜಿ ತಾಜ್ ಮಹಲ್ ಮಮ್ಮಿಡಿ ನಿಕ್ಲ ಕವರ್ ಅಂತನ ತಾಜ್ ಮಹಲ್ ಮಮ್ಮಿಡಿ ಕವರ್ ಅಂತನ ಅನ್ಪಂడి ఇచ్చండి ఈ మంగి పన్ను దాదా దాదా నీకు దాదా లాస్ట్ నీ మూజి దిక్కున డిస్కౌంట్ గడి ఇని లాస్ట్ తన్నీర్ పోయద క్యాంటీన్ డైరెక్ట్ నీకు లైవ్ బుధవారం ಬಂದ నెక్స్ట్ డిస్కౌంట్ ಕ್ಯಾಂಟೀನ್ పోందుల ಟಾಸ್ಕ್ ಹೆಂಗ ಟಾಸ್ಕ್ ಚಾಲೆಂಜ್ ಕೊಡ್ತೀವಿ 210 ರೂಪಾಯಿ ಇದು ನೋಟು ಬತ್ತಂ ಪೋಂದು ಓಲ್ಪುರ ನಿಕ್ಲೆಗೆ ಡಿಸ್ಕ್ರಿಪ್ಷನ್ ಪಾಡು ಓಲ್ಪುರ ಡಿಸ್ಕೌಂಟ್ ತಿಕೊಂಡು ಬರದಿ ಓಕೆ ಆಡೆಗೆ ಬರೋಡು ಗಡಿ ನಡೆದತ್ತು ಏರಿಗೆ ಎಣ್ಣ ಸೀದಾ പോയി പോയി ഈ ഭാഗത്തോട്ട് പോയി ಚಲೋ ಎಸ್ ಅಕ್ಕ ನಮ್ಮೊಂದು ಯೂಟ್ಯೂಬ್ ಚಾನಲ್ ಉಂಟು ಸಬ್ಸ್ಕ್ರೈಬ್ ಮಾಡ್ಲಿ ಗಡಿನಾಡದತ್ತು ಬಂದದ್ದು ಚಾನಲ್ ಬಗ್ಗೆ ಇತ್ತೆ ನಿಮ್ಮಂಪ್ಲಿ ಒಂದು ಸಬ್ಸ್ಕ್ರೈಬರ್ ನೆಕ್ಕು ಬರ್ರೆ ಬೋಡದು ಓಕೆನಾ ಬೊಕ ನಮ್ಮ ಗಡಿನಾಡದ ಹತ್ರ ಪುದರ್ ಬಂದೊಂದು ಬತ್ತು ನಂಗೆ ಡಿಸ್ಕೌಂಟ್ ಬಂದ್ಲಿ ಓಕೆನಾ ಒಂದು 10% ನೀರಿಗೆ ಡಿಸ್ಕೌಂಟ್ ಈಗ ಕಾಸು ಓಕೆ ಅಣ್ಣ ಇರ್ನ ಪುದರ್ ಉಮೇಶ್ ರಾಜ್ ಇರ್ನ ನಂಬರ್ಲ ಮೂಲೆ ಬನ್ನಿ ನಂಬರ್ ಬನ್ನಿ ಹಾಂ ಓಕೆ ಓಕೆ ಟ್ರೀ ಪಾರ್ಕ್ ಗೈಸ್ ನಿಕ್ಲೆ ಮೂಲ ಪಾರ್ಟಿ ಅದೆಲ್ಲ ಮನ್ ಪೋಡು ನಿಂತಿನ ಟ್ರೀ ಪಾರ್ಕ್ ನಂಬರ್ ಇತ್ತೆ ಬಂದಿರತ್ತ ಐನೇ ಜಸ್ಟ್ ಕಾಪಿ ಓಕೆ ಓಕೆ ಏದು ಜನಲ್ಲ ಓಕೆ ಸೆಟ್ ಒಂದು ಚಾನಲ್ ಸಬ್ಸ್ಕ್ರೈಬ್ ಅನ್ಪ್ಲೆ ಏನಿತ್ತ ಎಲ್ಲದ ವಿಡಿಯೋ ಬರ್ಪಾರು ಓಕೆ ಜವನೀರ್ ಮತ್ತು ನಮ್ಮ ರೀಚ್ ಆಯ ಮೂಜಿ ಗಾಡಿಲ್ಲ ಸೇಫ್ ಅದು ಸೊ ಇತ್ತೆ ಒಲ್ಲ ಮಿಲು ಸೊ
ಅಕ್ಷರ ನೈಟ್ ಮಾತ ಸಾಕಾತನು ಜವನಿಗೆ ಪೂರ ಸಾಕಾತು ಸಜೆಷನ್ಸ್ ನಂಗಳ ಸಜೆಷನ್ ಎಂದಿಲ್ಲ ನಂಗೆ പോകുന്നന്നെ ಎಲ್ಲ ಕಂಫರ್ಟ್ ನಂಗೆಲ್ಲ ಕಂಫರ್ಟ್ ಓಕೆ opposite force li ಬ್ಲಾಗ್ ವಿಂಡ ಪಂಪ್ ಕಣ ಜವನೀರ್ ಜವನೀರ್ ಓಕೆ ಸೊ ಇನ್ನಿತ ಬ್ಲಾಗ್ ನಿಖಿಲಿಗೆ ಇಷ್ಟ ಲೈಕ್ ಅಂಪ್ಲೇ ಶೇರ್ ಅಂಪ್ಲೇ sakara save ಮನ್ಪಳೆ ಅಂಜನೆ ಬೆಲ್ ಐಕನ್ ಕನ್ಫ್ಯೂಸ್ ಆಗಿರೋ ಎಂದು ಅಂದು ಅದೆಂದು ಸಾಧನ ಬೆಲ್ ಐಕನ್ ಅಂಜನೆ ಒತ್ತುದು ಬಿಡ್ಲೆ ಗೈಸ್ ಓಕೆ ಸೊ ಟೇಕ್ ಕೇರ್ ಬಾಯ್ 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 ಬಾಯ್